ಮಿಕ್ಸಿ ಸಾರಿ ಇಜ್ಜಿನ ಅಡಿಗೆನೆ ಇಜ್ಜಿ. ಎಂಕ್ ಜೋಡಿಜ್ಜಿ, ನಾಯಿ ತಿಂತುಂಡು. ಎನ್ನ ಜೋಡು ನಾಯಿ ತಿಂತುಂಡು. ದಾದ ಮನ್ಪುನಿ? ನಾನೊಂಜಿ ಬೇತೆ ದಿಕ್ಕುಡು ದಿಯೋಡು ಮಾತ್ರ. ಐಕ್ ರಡ್ಡ್ ಪೆಟ್ಟು ಕೊರಡಮ್ಮ. ಎನ್ನ ಜೋಡು ಆತು ಸೋಕುದ ಜೋಡಮ್ಮ. 300 ರೂಪಾಯಿ ಕೊಟ್ಟು, 310, 350 ಕೊರ್ತೆ. ಏತ್ ಸೋಕಿತ್ತು, ನಿಂಗೆ ಇಷ್ಟ ಆದಿತ್ತು. ನಾನು ಆ ಜೋಡುನೆ ಮಾತದಿಗಿಲ್ಲ ಪತೊಂದು ಪೋಪಿದ್ದೀನಿ. ಪಿಂಕಿ ತಿಂದದು ಬಿಡ್ತಾಳೆ. ನಾನು ಏತ್ ಮೋಕೆ ಮಂತೊಂದಿತ್ತೆ. ಅಂಡ್ ಎನ್ನೊಂಜಿ 350 ರೂಪಾಯಿ ಜೋಡು ತಿಂತಾಲ್ಪ ಅನ್ನಾಗ ಎಂಕ್ ಎಂಚ ಆವಡು? ಪರ ಜೋಡು ಬಣ್ಣ ಅಂತೆ. ಜೋಡಿ ಇಜ್ಜಮ್ಮಂಡ. ಹಾಯ್ ಗೈಸ್, ಯಾನ್ ದೂರ ಪೋಂದುಲ್ಲೆ ಪಂಡ ಎನ್ನ ಅಪ್ಪ ಬಂಟ್ವಾಳ ಪೋಂದುಲ್ಲೆರ್. ಅಂಚ ಅರೆನ್ ರಾಯ್ ಮುಟ್ಟ ಬುಡ್ದು ಬರ್ರೆ ಪೋಪುನಿ. ಮಿಕ್ಸಿ ಸಾರಿ ಇಜ್ಜಿ ಎಂಕ್ನ. ಮಿಕ್ಸಿ ಸಾರಿ ಮನ್ಪೆರೆ ಕೊರ್ತುಂಡು. ಮಿಕ್ಸಿ ಸಾರಿ ಇಜ್ಜಿನ ಅಡಿಗೆನೆ ಇಜ್ಜಿ. ಎನ್ನ ಜೋಡು ತಿಂತಾಲಪ್ಪ ನಾಯಿ ಪಿಂಕಿ. ಅಲ್ಲ ಅಲ್ವಾ ಪುನಿ? ಪಿಂಕಿ ಬೋಡೆ. ಪಿಂಕಿ, ಪಿಂಕಿ, ಪಿಂಕಿ. ಎನ್ನ ಜೋಡು ತಿಂದದ್ದು ಕಲ್ಲು ಕಂಡು ಬುದ್ಧಿ ಮನ್ಪುನಪ್ಪ. ಅಲ್ಲ ಬಲ್ತೀನಿ, ಯಾನಿಗ್ ಪೆಟ್ಟು ಕೊರ್ಪೇನೆ. ಪೋ ಪೋ, ಇಲ್ಲಡ ಪಕ್ಕ ಪೋ. ಎನ್ನನೆ ಜೋಡು ತಿಕ್ಕಿನ ತಿನಾರ? ಎಂಗಳ ಅಪ್ಪನ ಪರತ್ ಜೋಡಿ ಇತ್ತು, ತಿಂತಲೆ ನಿಕ್. ಅವಳ ಎನ್ನ ಪರತ್ ಜೋಡು ತಿಂತು ಮಲ್ಲಜ್ಜಿ. ಅವಳ ಪೊಸ ಜೋಡು. ಮಿಕ್ಸಿ ಸಾರಿ ಇಜ್ಜಿಂಡ ಅಡಿಗೆನೆ ಇಜ್ಜಿ. ಈನ ಮನ್ಪರ್ನೆತ್ತ ಬಗ್ಗೆ? ಒನಸೆ ಇಜ್ಜಿ, ಒನಸೆ ಇಜ್ಜಿ ಆತು, ಕಚ್ಪಿಜ್ಜಿ. ಪಲ್ಯ ಮನ್ಪುನಿ. ಅವು ನಿಧಿ ಬೋರ್ದಿನಿ. ಅಪ್ಪ ಪಿಂಕಿನ ಬೆರಿ ಹತ್ತಿ. ಅಪ್ಪನ ಜೋಡುಂಡು ಭಾರತ ತಿನ್ನು. ಅವಳೊಂಜಿ ಕುಕ್ಕುಂಡಪ್ಪ, ಕುಕ್ಕು. ഞാൻ ಪೋನ ಹೋಯ್ಪ. ಅವಳು ಒಂಜಿ ಒಂಜೇ ಒಂಜಿ ತಿನ್ನರೆ. ಏ ಎಂಕ್ ತಿನ್ನರೆ ಕುಕ್ಕೆ ತಿಕ್ಕಿ ಸಾದೆ ಮುರಾಣಿ ಒಂಜಿ ಮಾತ್ರ ಉಪುಡಾರ್ ತಿನ್ನರೆ. ഞാൻ ಫೋನ್ ಮಂತ್ ಕೇನು ಹಾಕ್ಲಿಡ. ಒಂಜೆ ಒಂಜಿ ಸರಿ ಕೇಂದೆ ಕೊಲ್ಪ. ಗೈಸ್, ಯಾನ್ ಯಾಲ್ನ ಪೇಂಟೆಗೆ ಬತ್ತೀನಿ ಬಂಟ್ವಾಳಗ್. ಮಿಕ್ಸಿ ಸಾರಿ ಮನ್ಪೆರೆನ್ ಕೊರ್ತಿನ ಸರಿ ಆಯ್ತು. ಈಗ ಪೊಸತದೆ ತೊನ್ನಿ ಬೇತೆ. ಅಂಚ ಪೊಸ ಮಿಕ್ಸಿ ಎಂಕ್ಲೆಗ್ ನ್ಯೂ ಮೆಂಬರ್ ಇಲ್ಲಡೆ. ಅಪ್ಪ ಪಿರ ಬರಂದೆ. ಗೈಸ್, ಯಾಲ್ನ ಬಂಟ್ವಾಳ ಬತ್ತೀನಿ, ಸಾಕಾಂಡ್. ದಾದ ಪಂಡ, ಒಂಜಿ ಮಿಕ್ಸಿ ಪತೊಂದು ಬತ್ತೇರು. ಅವು ಎಂಕ್ ಇಷ್ಟ ಆಯ್ಚಿ. ಐಕ್ ಐನ್ ಪಿರಾನೆ ಪತೊಂಬೋದು. ಪಿರೊಂಜಿ ಪತೊಂಬರ್ರೆ ಪೋಯಿನ್ ಬೇತೆ. ಪತೊಂಬತ್ತಿನವು ಫಸ್ಟ್ ಪತೊಂಬತ್ತದ ಐನ ಪಿರ ಪತೊಂದತ್ತೀನಿ. ಎಂಕ್ ಜ್ಯೂಸ್ದ ಜಾರ್ ಬೋಡಿತ್ತು, ಅವಳು ಇಜ್ಜಾಂಡ್ ಮಲ್ಲೆಜ್ಜಿ. ನಮ್ಮ ಎಣ್ಣೆ ಆಪುಜಿ, ಎಣ್ಣೆ ಲೆಕ್ಕ ತಿಕ್ಕುಜಿ ಓಲ. ಆ ಪರ ಮಿಕ್ಸಿ ಬಟರ್ಫ್ಲೈಗ್ ನಮ್ಮ ಅನಿ ನಾಲರೆ ಕೊರ್ತ. ಎನ್ಮೊರ್ಚ ಬತ್ತನೆ ಯಾವ ಬೊಕ್ಕ ವಿಡ್ಡುಂಡು. ಒಂಜಾರು ಸಾರ ತಿಕ್ಕೊಂಡು ಆನ್ಲೈನ್ ಮತ್ತೆ. ಅವು ಎಡ್ಡೆಪ್ಚಿ. ಅವು ನಮ್ಮ ಪರತ್ತೆದ ಜಾರ್ ನೆಕ್ಕಾಪ್ಚ. ಗೈಸ್, ನಮ್ಮ ಇನಿ ಪೊಸ ಮಿಕ್ಸಿಡ್ ಬಚ್ಚಂಗಾಯಿ ಜ್ಯೂಸ್ ಮನ್ಪುಗ. ನಮಕಂಜಿ ಎಲೆ ಎಲ್ಲಿ ವಸ್ತು ಇಲ್ಲಡೆ ಕಣತಿನ ಒಂಜಿ ಖುಷಿ ಆತ. ಇತ್ತೆ ಮಿಕ್ಸಿ ಕಣದತ, ಈಗ ಒಂಜಿ ಜ್ಯೂಸ್ ಮನ್ಪುಗ ಪಂದ್ ಪಂಡ ಐಟ್ ಜ್ಯೂಸ್ ಜಾರ್ ತಿಕ್ಕಿ ಎಕ್ಸ್ಟ್ರಾ ದೇತೊನೊಡಾವು. ಅಂಚ ಮಲ್ಲ ಜಾರ್ ಉಂಡತ, ಐಟೆ ಮನ್ಪುಗ ಜ್ಯೂಸ್. ಬಲೆ, ನಿಕ್ಲೆಗ್ ಒಂಜಿ ಗ್ಲಾಸ್, ಇಂಕೊಂಜಿ ಗ್ಲಾಸ್. ನಿಕ್ಲೆಗ್ಲ ಕೊರ್ಪೆ ಜ್ಯೂಸ್ ಮಂತ್ನ. ಒಂಚೂರು ಉಂಟೋಡು ಮಾತ್ರ ಕಾಪೊಡು. ದೆ ಪಂಡ ಬಚ್ಚಂಗಾಯಿ ಮೂರ್ದಾತನ ತುಪ್ಪ. ಇಂದೇ ಬಚ್ಚಂಗಾಯಿ ಮೂರ್ದೆ, ಏಲಕ್ಕಿ ಮತ್ತು ಪಾಡ್ದೆ. ನಿಂಗೆ ಮುಚ್ಚಿದಿಕ್ಕ. Juice ready. ಸಕ್ಕರೆ ಅರ್ಧ. ನಂತೆ ಮೂರ್ದು ದೀತಾನ ಚೂರು ಜ್ಯೂಸ್ ಮೈತದ ಫ್ರಿಜ್ ದೀವಳು ಬೊಕ ತಿನ್ನೋಡು. ನೀರು ಮೈಪುಗ ಐಸ್. ಹ್ಞೂ ತಿಂದದ್ದು ಜೀರಿ ಅಲ್ಲಮ್ಮೆ ನಿಕ್ ದಾನೆ ನಿಕ್ಕದು ಯಬ್ಬಾ. ಬಂಡೆದಗಳು ಬಚ್ಚಂಗಾಯಿ ಪಾರ್ದು ಐತ ಮಿತ್ತು ಜ್ಯೂಸ್ ಪಾರ್ದು ಚೂರು ಸಕ್ಕರೆ ಪಾರ್ದು ಫ್ರಿಜ್ ತೀತೀನಿ. ಸೊ ಟೇಸ್ಟ್ ಆಪುಂಡು, ನಿಕ್ಲ ಟ್ರೈ ಮನ್ಪುಲೆ. Super. Good evening guys. ಯಾನ್ ಚೂರು ಜೆತ್ತೆ ಜೆತ್ತದಿತ್ತೆ ಲಕ್ಕಿನಾತೆ ಬಯ್ಯಗ್. ಬೊಕ ನಿಕ್ಲೆ ಇನಿ ಮಿಕ್ಸಿ ಕನತನ ತೂಯರತ್ತ ಏತಾನ್ ಗೊತ್ತುಂಡ ಐಕ್ 5000 ಚಿಲ್ಲರೆನದ ಅನ್ನಾಂಡ್. ನೆರ್ದುಂಬು ಎಂಕ್ಲ ಒಂಜಿ ಬಟರ್ಫ್ಲೈ ದೆತೊಂದಿತ್ತ ಮಿಕ್ಸಿ. ಅವು ಎಂಕ್ಲ ಫಸ್ಟ್ದ ಮಿಕ್ಸಿ, ಒರ್ಂಬ ವರ್ಷ ಆದಿತ್ತನ ಅಂದ್. ಐರ್ದುಂಬು ಎಂಕ್ಲು ಕಡೆಪಿಗಲ್ರಿ ಕಡೆಪಿದಿ ಐದಕ್ಕ ಆ ಮಿಕ್ಸಿ ದೆತೊಂಡಾನೆ ಮಸ್ತ್ ಟೈಮ್ ಬತ್ತನ್. ಐದು ಬೊಕ್ಕ ಒರೊರ ಹಾಳಾವೊಂದಿತ್ತನ್. I ಬೊಕ್ಕ ಇತ್ತೆ ಪೋಂಡೆ ಅಲಕ್ಕ ಐಕ್ ಬೇತೆ ದೆತೊನ್ನಿ. ಇಂದು ಎಂಚುಂಡುಂದು ಗೊತ್ತಿಜ್ಜಿ, ಮಾತ್ರ ಎಡ್ಡೆ ಉಂಡು. ಯಾವ ನಮಕೊಂಜಿ ಎಲ್ಲೆಲ್ಲಿ ವಸ್ತು ದೆತೊಂಡಲ ಖುಷಿ ಆತ. ಇತ್ತೊಂಜಿ 200 ರೂಪಾಯಿದ ಅಂಗಿ ದೆತೊಂಡಲ ಖುಷಿ, I ಬೊಕ್ಕ 50 ರೂಪಾಯಿದ ಕೆಬಿತ ದೆತೊಂಡಲ ಖುಷಿ. ಎಂಕಂಚೆನೆ ಒಂಜಿ 50 ರೂಪಾಯಿದ ಕೆಬಿತ ದೆತೊಂಡವಾ ನೆನೇಪ ಪಾಡ್ನಿಂದ ಅಂಚ. ಇಂಗ್ನ ಪಿಂಕಿತ್ತಂತೆ ಗುಡ್ ಗರ್ಲ್ ಆತಲ್. ಈ ಗುಡ್ ಗರ್ಲ್ ಏಪಾಯಾರೆ ಈ ಮಲ್ಲ ಲೆಕ್ಕ ಆನೆ ಜೋಕುಲ್ ಲೆಕ್ಕ ಮಲ್ಪುಂಡು. ಮಲ್ಲ ಲೆಕ್ಕ ಆನೆ ಎಲ್ಲಿ ಹಾಕುನಿ ಆತಾ. ಜೋಕುಲ್ನ ಬುದ್ಧಿ ನನ್ನ ಬಿಡ್ತುಜಿ. ಪನ್ ದಾದ ಪನೇರುಂಡ ಬಾಯ್ ಬನ್ ಬಾಯ್. ಎಂಕ್ಲ ಇನಿತ ಈ ಸಿಂಪಲ್ ವ್ಲಾಗ್ ನೀಡೆ ಎನ್ ಮನ್ಪುವ. ನನ್ನ ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. ಯಾಲ್ನ ರಂಜಿತಲ ಪನ್ ಬಾಯ್ ಬಾಯ್ ಬನ್ ಬಾಯ್ ಬಾಯ್.